ಬಲ್ಲಾಲ್ಸ್ ಕ್ಯಾಬೋಸಗ್ ನಿಗಲೇನ್ ಮಾತ ಯಾನ ಅಶ್ವಿನಿ ಆರ್ ಶೆಟ್ಟಿ ಮೋಕೆಡ್ ಎದುಕೊಂಬೆ ಇನಿ ನಮ್ಮ ಲಕ್ಷ್ಮೀ ದೇವರಿಗೂ ಇಷ್ಟ ಆಯ್ನ ಗೂಢಾನ್ನನ ವರಮಹಾಲಕ್ಷ್ಮಿ ಪೂಜೆದಾನಿ ಕ್ರಮೋಟು ಎಂಚ ಮಲ್ಪುನು ಅವೇನು ದೇವರಿಗೂ ಅರ್ಪಣೆ ಮಲ್ತಂಡ ಲಕ್ಷ್ಮೀ ದೇವರಿಗೂ ಮಸ್ತ್ ಇಷ್ಟವಾಯಿನ ಡಿಶ್ ಆಯ್ನ ಇಡಸ್ರ ಅದು ಮಸ್ತ್ ಖುಷಿ ಆಪೇರು. ಸೊ ವರಮಹಾಲಕ್ಷ್ಮಿ ಪರ್ಬದಾನಿ ಈ ಬೆಲ್ಲ ಬೊಕ್ಕ ಹನಿ ಯೂಸ್ ಮಲ್ದಿನ ಗೂಢಾನ್ನನ ಮಲ್ತದು ದೇವರಿಗೂ ಅರ್ಪಣೆ ಮಲ್ತದು ನಿಗಲು ಟೇಸ್ಟ್ ಮಲ್ಪ್ಲೆ. ಈ ವಿಡಿಯೋ ಅತಂದ ರೆಸಿಪಿ ನಿಗಲಿಗೆ ಇಷ್ಟ ಅಂಡ ಈ ವಿಡಿಯೋ ಗೊಂಚಿ ಲೈಕ್ ಕೊರ್ರೆ ಮದ ಪೊಡ್ಚಿ ಫ್ರೆಂಡ್ಸ್. ಬಲ್ಲಾಲ್ಸ್ ಕ್ಯಾಬೋಸ್ನ ನನ್ನ ಸಬ್ಸ್ಕ್ರೈಬ್ ಮಲ್ಜರಡ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಸೈಡ್ ಇಡಿತ್ತಿನ ಬೆಲ್ ಐಕನ್ ಪ್ರೆಸ್ ಮಲ್ಪುನ ಇಡಸ್ರ ಅದು ಯಾನ್ ಅಪ್ಲೋಡ್ ಮಲ್ದಿನ ವಿಡಿಯೋದ ನೋಟಿಫಿಕೇಶನ್ ನಿಗಲಿಗೆ ಕೂಡಲೇ ರೀಚ್ ಆಪುಂಡು ಫ್ರೆಂಡ್ಸ್. ಲಕ್ಷ್ಮೀ ದೇವರಿಗೆ ಪ್ರಿಯವಾಯಿನ ಗೂಡಾನ್ನ ಮಲ್ಪರೆಗೆ ಒಂಜಿ ಲೋಟ ಬಾಸ್ಮತಿ ರೈಸ್ ತಂದೆ, ಒಂಜಿ ಬೌಲ್ ಕಟ್ ಮಲ್ತದೀತಿನ ಮೂಜಿ ಪುಟ್ಟಬಾಳೆ, ಹ್ಯಾಂಡ್ಫುಲ್ ಆಫ್ ಕ್ಯಾಶ್ಯೂ, ಒಣ ದ್ರಾಕ್ಷಿ, ಬಾದಾಮನ್ನು ಕಟ್ ಮಲ್ತದೀತೆ, ರೆಡ್ ಐಡ್ದು ಮೂಜಿ ಟೇಬಲ್ ಸ್ಪೂನ್ ತುಪ್ಪ ದೇಸಿ ಗೀಗೆ ತಂದೆ, 1/4 kg ದಾತು ಬೆಲ್ಲ, 3/4 ಬೌಲ್ ಉಂಡು ಬೆಲ್ಲ ಲೈಟ್ ಕಲರ್ ಇತ್ತಿನ ನಮ್ಮ ಗೂಡಾನ್ನ ಲೈಟ್ ಕಲರ್ ಬರ್ಪುಂಡಾತೆ. ಹನಿ 1/4 ಬೌಲ್ ದಾತುಂಡು 4 to 5 ಟೇಬಲ್ ಸ್ಪೂನ್. ಒಂತೆ ಕುಟ್ಟುದು ಪೊಡಿ ಮಲ್ತದೀತಿನ ಏಲಕ್ಕಿ, ಒಂಜಿ ಬೌಲ್ ದಾತ ತಾರಾಯಿಲ ಬೋಡು ರುಚಿಕ ಬೋಡಾಯಿನಾತು ಉಪ್ಪು. ಫಸ್ಟಿಗೆ ರೈಸನ್ನು ನಮ್ಮ ದೆಕ್ಕದು ಕುಕ್ಕರ್ಗೆ ಪಾಡ್ವೆ. ಒಂಜಿ ಲೋಟ ರೈಸ್ಗೆ 2 ಲೋಟದಾತ ನೀರು, ಅವೇ ಲೋಟಡ್ ನೀರು ಮೆಜರ್ ಮಲ್ತದ್ದು ಪಾಡೊಂದುಲ್ಲೆ ಫ್ರೆಂಡ್ಸ್. ಕುಕ್ಕರನ್ನು ಮುಚ್ಚುದು 2 ವಿಸಿಲ್ ದೆಪ್ಪುಗ ಕರೆಕ್ಟ್ ಅದು ಬೇಯ್ಪುಂಡು. ಸಪೋಸ್ ಬಾಸ್ಮತಿ ರೈಸ್ ಇಜ್ಜಿ ಪನ್ಪಿನಗಲು ಸೋನಾ ಮಸೂರಿ ರೈಸ್ಲ ಪಾಡೊನ್ನೊಲಿ. ಎಸ್ 2 ವಿಸಿಲ್ ಉಂಡು ಕರೆಕ್ಟ್ ಅದು ರೈಸ್ ಬೇಯ್ಪುಂಡು. ಆಫ್ಟರ್ 2 ವಿಸಿಲ್ಸ್ ಪ್ರೆಷರ್ ರಿಲೀಸ್ ಆತಂಡು ತೂಲೆ ರೈಸ್ ಕರೆಕ್ಟ್ ಅದು ಬೇಯ್ದುಂಡು ಪರ್ಫೆಕ್ಟ್ ಟೆಕ್ಸ್ಚರ್ಡ್ ಉಂಡು. ಬಾಸ್ಮತಿ ಅತ್ತಂದೆ ಸೋನಾ ಮಸೂರಿಗ್ಲ ಸೇಮ್ ಮೆಜರ್ಮೆಂಟ್ಲೇ ನೀರು ಪಾಡೊನ್ಲೆ ಆತೆ. ಬೆಚ್ಚಾತಿನ ಪ್ಯಾನಾಗ 1 ಟೇಬಲ್ ಸ್ಪೂನ್ ತುಪ್ಪ ಪಾಡ್ದು ಗೇರ್ ಬೀಜನ್ ಪಾಡ್ದು ಪೊತ್ತೊಂಬೆ ಒಂಚೂರು ಕ್ರಿಸ್ಪಿ ಆನಾಗ ನಮ್ಮ ಐಕ್ ಬಾದಾಮ್ ಪಾಡ್ಗ ಬೊಕ್ಕ ಗ್ರೇಪ್ಸನ್ನು ಒಣ ದ್ರಾಕ್ಷಿನ ಆ್ಯಡ್ ಮಲ್ಪುಗ ಫ್ರೆಂಡ್ಸ್. ನನ್ನಲ್ಲ ಒಂತೆ ಬಾದಾಮ್ ಜಾಸ್ತಿ ಬೋಡು ಪನ್ಪಿನಗಲ ಆ್ಯಡ್ ಮಲ್ತೊನ್ನೊಲಿ. ಒಣ ದ್ರಾಕ್ಷಿಲ ಸರಿಯಾದ ಕಾಯಡ್ ಕಾಯಿ ಬೊಕ್ಕ ಅವೇನು ಯಾನು ಒಂಜಿ ಬೌಲಿಗೆ ಟ್ರಾನ್ಸ್ಫರ್ ಮಲ್ತದೀಯೆ. ಇತ್ತೆ ಅವೇ ಪ್ಯಾನಾಗ ಬೆಲ್ಲ ಆ್ಯಡ್ ಮಲ್ತೊಂದುಲ್ಲೆ. ಒಂತೆ ಅಂಟು ಬೆಲ್ಲ ಒಂದು ಲೈಟ್ ಕಲರ್ ಉಂಡು. 1/4 ಬೌಲ್ ದಾತ ನೀರು ಪಾಡ್ಲೆ ಬೆಲ್ಲ ಕರಗಡ್. ಬೆಲ್ಲದ ಸಿರಪ್ ಆವಡ್ ಪಾಕ ಬರ್ರ ಇಜ್ಜಿ ಕಲಡಂಡ ಅಂಡ್ ಇತ್ತೆ ಐಕ ನಮ್ಮ ಬೇಯ್ಪಾದೀತಿನ ರೈಸನ್ನು ಪಾಡ್ಗ ಒಂಜಿ ಎಲ್ಲಿಯ ಮಿಕ್ಸ್ ತುಲೆ ಕಲರ್ ಲೈಟ್ ಬರ್ಪುಂಡು. ಐಕ್ ಫ್ರೆಶ್ಲಿ ಗ್ರೇಟೆಡ್ ಕೊಕೊನಟ್ ಒಂಜಿ ಬೌಲ್ ದಾತು ಪಾಡಿಯೇ. ಒಂತೆ ಉಪ್ಪು ರುಚಿಕ ಬೋಡಾಯಿನಾತು ಬೆಲ್ಲಡ್ ಉಪ್ಪುದಂಶ ಉಪ್ಪುಂಡು ತೂದು ಪಾಡ್ಲೆ. ಏಲಕ್ಕಿದ ಪೊಡಿ ಒಂಜಿ ಎಲ್ಲಿಯ ಮಿಕ್ಸ್ ಕೊರ್ಪೆ. ಒಂದೇನು ದೇವಿಗೆ ಸಮರ್ಪಣೆ ಮಲ್ತರಡ ಪೂಜೆದ ಪೂರ್ಣ ಫಲ ಸಿಕ್ಕೊಂಡು ಪನ್ಪೇರು. ಮಸ್ತ್ ಇಷ್ಟ ಲಕ್ಷ್ಮೀ ದೇವಿಗೂ. ಕರೆಕ್ಟಾದ ತಾರಾಯಿ ಬೆಲ್ಲದ ಸಿರಪ್ ಪೂರ ಮಿಕ್ಸ್ ಆತಂಡು ಉಪ್ಪು ಇತ್ತೆ ಐಕ್ ರೋಸ್ಟ್ ಮಲ್ತದೀತಿನ ಡ್ರೈ ಫ್ರೂಟ್ಸ್ನ ಆ್ಯಡ್ ಮಲ್ತೆ. ಲಾಸ್ಟ್ಗೆ ಹನಿ ಪಾಡ್ದು ಕಟ್ ಮಲ್ದೀತಿನ ಪರಂದಲ ಪಾಡ್ರೆ ಉಂಡು. 1 ಸ್ಪೂನ್ ತುಪ್ಪನ್ಲ ಈ ಟೈಮ್ ನಮ್ಮ ಆ್ಯಡ್ ಮಲ್ತೊಂಗ ಚಪ್ಪ ಅನಾಗ ಗಟ್ಟಿ ಆವಂಬರ್ಪುಂಡು.
ಒಂಜಿ ಎಲ್ಲಿ ಮಿಕ್ಸ್ ತುಪ್ಪ ಪಾಡ್ದು ಒಂಜಿ 5 ಮಿನಿಟ್ ಇಂಚನೆ ಬೇಯಡು ದಾಯಕ್ ಪಂಡ ಆ ಸ್ವೀಟ್ನೆಸ್ನು ನುಪ್ಪು ಒಯ್ತೊಮ್ಮುಂಡು ಅರೋಮಾ ಅಂತೂ ಸಖತ್ತಾದ ಬರೋಂದುಂಡು ಫ್ರೆಂಡ್ಸ್ ಎಂಕ್ ಕಟ್ ಮಲ್ದೀತಿನ ಪರಂದಲ ಆ್ಯಡ್ ಮಲ್ತೆ ಪುಟ್ಟು ಬಾಳೆ ದೆತ್ತೊಂದೆ ಮೈಸೂರು ಪರಂದಾಣ ಒಂಚೂರು ಪುಳಿ ಬರ್ಪುಂಡು ಎಸ್ ಈ ತಾಂಡ ಲಕ್ಷ್ಮೀ ದೇವಿಯರಿಗೂ ಮಸ್ತ್ ಇಷ್ಟವಾಯಿನ ಗೂಡಾನ್ನ ಪಂಡ ಬೆಲ್ಲದ ಅನ್ನ ರೆಡಿ ಆತಂಡು ದೇವರಿಗೆ ನೈವೇದ್ಯ ಮಲ್ತದು ನಿಗಲ ಟೇಸ್ಟ್ ಮಲ್ಪ್ಲೆ ಇಂಚ ಆಂಡ್ ಪಂಡದು ಎಂಕ ಕಮೆಂಟ್ ಸೆಕ್ಷನ್ ಇಡು ತೆರಿಪಾರೆ ಮದ ಪೊಚ್ಚಿ ಫ್ರೆಂಡ್ಸ್ ನನಾತು ಯಮ್ಮಿ ಆ್ಯಂಡ್ ಇಂಟ್ರೆಸ್ಟಿಂಗ್ ರೆಸಿಪೀಸ್ನು ಯಾನ ನಿಗಲ್ನೊಟ್ಟಿಗೂ ಶೇರ್ ಮಲ್ಪೆ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.